ಹರೆ ಕೃಷ್ಣ. ಶುಭ ದಿನ ಮಾತರೆಗಳ. ಇಲ್ಲೂ ಪುರ ಒಂಥರ ಮೌನ ಉಂಡು. ಜೋಕ್ಲಿ ಇಜ್ಜಂದೆ ಕೃಷ್ಣ ಇಜ್ಜಂದೆ ಇತ್ತುಂಡ ಬೊಬ್ಬೆ ಮಾಡೋ ಇತ್ತ కొంచె ಬೋರ್ ಅಪ್ನ ಇಜ್ಜಂದೆ ಇನಿ ಇತ್ತೆ ಬಯ್ಯಗಳು ಹಾಕಿ ಸ್ಟಾರ್ಟ್ ಮಾಡ್ತೀನಿ ನಾನು. ಇತ್ತೆ ಕುಂಟಾರ್ದಂಡ್ರೆ ಅಡ್ದಿನಾಂಡು ಕುಂಟಾರ್ದಂದೆ ಕೋಡೆ ಹನಿನ ಒಂಜಿ ಹಿಂದಿತ್ತುಡು ಅದ ಪಂಡ ಪ್ರಾಜೆಕ್ಟ್ ವರ್ಕ್ ಅಕ್ಷರ ಕನ್ನಡ ವರ್ಣಮಾಲದ ಐತ ಪಿರಾವಡ್ ಇತ್ತ ಇದು ಪುರ್ತಪ್ಪ ರಾತ್ರಿ ಮುಟ್ಟ ಮುಗಿದ ನಾನು ಇಜ್ಜಿ ಅಂಚ ಕೋಡ ಏನು ಮಲ್ತೆ ಆಯ್ತಾ ವೀಡಿಯೋ ಪುರ ಮನ್ಪೆನ ಇಜ್ಜಿ ಮಲ್ದು ಜನ ಅಂತ ವೀಡಿಯೋ ಬರುವೇರು ಜೋಕ್ಲು ಮಾಮಿಗಿತ್ತೆ ಕಷಾಯ ಮಲ್ತು ಕೊರ್ದು ನಾನು ಒಂಚೂರು ಪೇಪರು ಜನೇ ಕೋಡೆ ಬುರಾಣಿ ಬೆಂಗಳೂರು ಹೋದಿತ್ತರು ಒಂದು ಮೂರನೇ ರಾತ್ರಿ ಹೋದು ಕೋಡೆ ಬೈಯಾಗ ಓದ್ತೀನಿ ಬೆಂಗಳೂರು ತಿಂಡಿಗಾನ ಇರ್ತೇವೆ ನಾನು ತಿಂತಿದ್ದಿ ಚೂರು ಚೂರು ಅದನ್ನು 4 ಐಟಮ್ ಕನದೇರಿ ಬಿಸ್ಕೆಟ್ ಟೇಸ್ಟ್ ಮಾಡ್ಕೊ ಕೊಂಚ ಒಂಜಿ ಖಾರ ಇಟ್ಕೊಡು ಬೊಕ್ಕ ರೆಡ್ ಸ್ವೀಟ್ ಸ್ಟ್ಯಾಂಡ್ ಉಂಡವಳು ತೂಕ ತಿಂತಂದು ತಿಂದಿದ್ದು ಜೋಕ್ಲು ಬತ್ತೇರಿಗೆ ಅನಗನ ಪಪ್ಪನಾಗ ಆಡಿಡು ಆರಣ್ಣು ಇಡೇ ಮುಟ್ಟ ಬಿಡ್ಬಿಡಿ ಜನಿಗೆ ಆಡೇ ಮುಟ್ಟ ಹೋಗಿ ನಡತ್ತು ಗಂಡ ಕೈತ ಹೋಡಿ ಪಕ್ಕಿಲ್ಲ ಗಲಾಟೆಗೆಂಡ ಒಂಜೊಂದು ಸ್ವೀಟ್ ತೋಚೋಡು ಸ್ವೀಟ್ ಟೇಸ್ಟ್ ಮಾತ್ರ ಮಸ್ತ್ ಲಾಯ್ಕುಂಡು ಕೋಡ ಚಪ್ಪುಳಿ ಒಂಜಿ ತಿಂತಾರೆ ಹನಿ ಬತ್ತಿ ಕೂಡ ಪೂರ ಟೇಸ್ಟ್ ಮಾಡ್ತಾ ಆತನು ಕೂಡ ರಾತ್ರಿ ಕೃಷ್ಣ ಜೈದಿತ್ತೆ ಕೃಷ್ಣಗೆ ಟಿಫನ್ಗೆ ಪಾಡ್ದು ಕೊಡ್ತಾರೆ ಸ್ನ್ಯಾಕ್ಸ್ ತಿಂತೇನೆ ಜೊತೆ ಓಡಿತ್ತೆ ಬತ್ತಿ ಬೊಕ್ಕಕ್ಕೆ ಏನು ಕೃಷ್ಣ ಉಕ್ಕಲ್ಲ ಬಿಸ್ಕೆಟ್ ಟೈಪೆ ರೆಡ್ ಚೂರು ಸೇಮ್ ಉಂಟು ಫ್ಲೇವರ್ ಸೋಕುಂಟು ಹನಿಗಿಷ್ಟ ಒಂದು ಪೂರ ಕೃಷ್ಣ ಸೆಲೆಕ್ಟೆಡ್ ಕೆಲವೊಂದು ಇಷ್ಟ ಹಾಕೋಣ ಕೆಲವೊಂದು ಇಷ್ಟ ಪೂಜಿ ಒಂದೊಂದು ಚಕ್ಕುಲಿ ಮತ್ತೆ ಟೇಸ್ಟ್ ಆಯ್ತು ಎಣ್ಣೆ ಜಾಸ್ತಿ ಮಾಮಿಗೆ ಬೋರ್ ಹಾಕೊಂಡು ಬಾಳೆಜಲ್ಲಿ ಆಮೇಲೆ ಬೇಲೆ ಒಂದು ಟೈಮ್ ಹೋಗ್ಕೊಂಡು ಗೊತ್ತಾಗ್ತದೆ ಅರೆ ಪಾಪ ಜೊತೆ ಹಾಕೊಂಡು ತಿಂದಾರೆ ಮಕ್ಕಳು ಆಗ್ತದೆ ಮಾಮಿಗೆ ಬೋಳಕ್ಕೆ ಇಲ್ಲ ಅರೆ ಬಿಸ್ಕೆಟ್ ಕೊಡ್ಕ ಮಾಮಿಗೆ ಮುಂದಿನ ತೊಂದರೆ ಚೀಪೆಜ್ ಮಾಮಿ ಗುರುವಾಪುಣ ಎಣ್ಣೆಡು ಜಾಸ್ತಿ ಹಿಂಗ್ ಕಡೆ ಬೇಳೆ ಮಲ್ತ ಗೊತ್ತಾಗ್ತದೆ ಅರೆ ಪಾಪ ಕುಲು ಒಂದು ಲಕ್ಕೊಂದು ಕೃಷ್ಣ ಆರ್ನ ಪಿರಾವಡೆಪ್ಪುನ ಅಂತ ಅಂಚ ಆರ್ನ ಒಂಜಿ ಮಂಡಬೆಚ್ಚ ಕಡಿಮೆ ಅಂಡು ಮಾಮಿನ ಉರಣಿ ಕೂಡ ಹಾಸ್ಪಿಟ್ಲಿಗೆ ಹೋದಿತ್ತೇರು ಕಾರ್ ತೋಜಾರ ಕೂಡ ಕಟ್ ಮಲ್ಪುಗ ಅಂದು ಎನ್ನದಿತ್ತೇರಿಗೆ ಮಾಮಿ ಒಕ್ಕ ಗೊಚ್ಚಿ ಮಂಡಿರ ಅಂಚ ಖುಷಿ ಅಂಡಾರೆ ಗತೆ ಖುಷಿ ಅಂಡದ ಕಟ್ ಮಂತಾರೆ ಇಜ್ಜಂಡ ಕಾರ್ ಬೆರೆಲೆ ಪೊಡಿಗೆ ಒಂದಿತ್ತಲ್ಲ ಪೊಡಿಗೆ ಒಂದಿತ್ತಲ್ಲ ಆರೆಗೆ ಹೂವಂಡಲ್ಲ ಆಸ್ಪತ್ರೆ ಉಂಟು ತಾರು ಎತ್ತು ಬೇನೆ ಅಂಡಲ್ಲ ಪನ್ಪುಜರು ಜೋರ ಅಂಡ ಮಾತ್ರ ಒಕ್ಕ ಮರ್ದಿ ನೋಡತ್ತ ಆಸ್ಪತ್ರೆ ಉಂಟು ನಾಪುಜಾರೆ ಅಲ್ತ ಒನಸ್ಲ ಪೂಜಿ ಮೂಲ ದಾಲ ಉಂಪುಜಾರೆ ಖಾಲಿ ಗಂಜಿಲೆ ಉಪ್ಪುಲ ಈತೆ ದಾದ ಮಲ್ತುಂಡಲ್ಲ ಅವು ಎರಡು ಇನ್ನೊಂದು ಬೇತೆ ಒಂದೊಂಥರ ಫ್ಲೇವರ್ ಅವ ಒಂಥರ ಶೋಕುಂಡು ಫ್ಲೇವರು ನಾನತ್ತೆ ಜೋಕ್ನೆಲ್ಲ ತಿನ್ನರ್ತ ಮುಕ್ಕ ವೀಡಿಯೋ ಕಂಟಿನ್ಯೂ ಮನ್ಪೆ ಕೃಷ್ಣಗಿನ ಹೋಮ್ವರ್ಕ್ ಕೊಡ್ತೇವೆ ಅದು ತುಕ ಮುಗಿ ತಿಂಡಿ ನಂಗೆ ಇನ್ನೊಂದು ಹೋಗ್ಕೊಂಡಿದ್ದೆ ಸಾದಿತ್ತು ನಾನು ಮತ್ತೆ ವೀಡಿಯೋ ಅಪ್ಲೋಡ್ ಆಯ ವೀಡಿಯೋ ಮೊಬೈಲ್ ದೀಪೆ ಮತ್ತೆ ಅಪ್ಲೋಡ್ ಹಾಕೊಂಡ್ತಾ ಒಂಜಿ ಮೊಬೈಲ್ ಇತ್ತು ಭಾರಿ ಭಂಗ ರೆಡ್ ಮೊಬೈಲ್ ಇತ್ತು ಇದು ಹಾಕೊಂಡು ಹೂವಾಡ ಮತ್ತೆ ಒಂಜೊಟ್ಟೆ ಬಂಗಾರ ಕೃಷ್ಣೆ ನಾಚಿಗೆ ಈ ಮುಟ್ಟಿನಾಗ ಅಡಿಗೆ ಮಾಡ್ತಿಲ್ಲ ಮಸ್ತ್ ಅಭ್ಯಾಸ ನಾಚಿಗೆ ದಿಂಚಲ ಮಡಿಕ್ನದಿಲ್ಲ ಹಿಂಗೆ ಕೊಂಚ ವಾಕಿಂಗ್ ಆಪುಂಡು ಮಕ್ಕಳೆಲ್ಲ ತೊಂದನ್ನಾಗ ನೇಚರ್ದ ಮಿಡ್ಲಿಡ್ ಬೊಕ್ಕ ಕೃಷ್ಣೆ ವನ ಜಕ್ಕಲ ಪವಿಂದ್ರಣ್ಣಲ್ಲಿ ಇಜ್ಜಂಡು ದೂರನ ಪೋದಿತ್ತಾರೆ ಬಂದಾಗ ಅಕ್ಲೊಟ್ಟಿಗೆ ಉಪ್ಪು ಬತ್ತೆ ಅಕ್ಲ ಕೂಡ ಬರ್ತೀನಿ
ಕೂಡ ಬರ್ತೀನಿ ഞാൻ ಹನಿನ ಬ್ಯಾಗ್ ಪಾಡೊಂದು ಬರ್ಕಂದು ಬರ್ತೀನಿ ಅನ್ನೆಟ ಬಂದಾಗ ಹಾಕ್ಲಿ ತಿಕ್ಕೇರಿ ನಿಕ್ಲಿ ಪೋಲೆ ನಾನೆಲ್ಲ ತಂದು ಬರ್ಪೆ ಮಂಡೆ ಒಮ್ಮೆ ಕೂಡ ಇಲ್ಲಡೆ ಹೋದು ಕೂಡ ಬರ್ತೀನಿ ಕೃಷ್ಣ ತಾಯಿ ಬರ್ತೀನಿ ಕೂಡ ಇರಿ ಗುಡ್ಡು ತಿಕ್ಕೊಂಡಿಗೀನಿ ಅಂದ ಸ್ಟಾರ್ ಗುಡ್ಡು ಪೂರ ಕೊಡ್ತೀರಿಗೆ ನಿನಗೇಂಡರ ಮಿಸ್ ನೋಸೋವು ಐಸೋವು ಒಂದು ಬರಡಿ ಮೀ ಪನಗ ഒരു ഈ പനൊന്നുമില്ലേ ഹെഡ് ഐസ് നോസൊക്കെ ഉണ്ട് ടീച്ചർ പന്ത് കൊറിയറ പന്ത് കൊർത്തേರು ಬಂಡೆ ತಿಂಡಿ ತಿಂಡಾನ ಪಪ್ಪ ಕನತಿ ಕೃಷ್ಣ ಬತ್ತು ಬತ್ತು ಬೈಕ್ ಹುಡುಗುಲ್ಲದೆ ಬೈಕ್ ಸಾರಿ ಇಜ್ಜಿ ಕೃಷ್ಣನ ಪೋಪ ಜೊತೆ ಕೃಷ್ಣ ಕೃಷ್ಣಗಿನಿ ಗುಡ್ಡು ಕೊಡ್ತೇರಿಗೆ ಹಾ ಶಾಲಿಡು ಅತ ಕೃಷ್ಣ ಬಲ್ದಿಲ್ಲ ಬತ್ತಿ ಗುಡ್ಲೆ ಬಿಸ್ಕೆಟ್ ರಡ ನಿನ್ನೆ ತಿನ್ನ ಎಂದು ಉಂಡ ಆ ಬಿಸ್ಕೆಟ್ ಪೂರ ಇಷ್ಟ ಜಾಯ್ ನಾನು ಬೇರ್ದು ಇದು ಪೋತೆ ಗ್ಯಾಸಡೆ ಮೂಲತ್ತ ಅಂದು ಕೈತಲತ್ತ ಅಂದು ಹೆಚ್ಚಾತಿದೆ ಹಿಂಗೆ ಕೊಡ್ಸಿ ಚಾಕ್ಲೇಟ್ ಬಿರಿಯಾನಿ ಕೃಷ್ಣಗ ಗುಡ್ಡು ಕೊಡ್ತೇರು ಮಿಸ್ ಏ ಬರೆತ್ತನ ಇಕ್ಕೆ ಇನ್ನು ಬರೆಪ್ಪ ಅವಡ ಅಂದದ ನಮ್ಮ ಇಲ್ಲಲ್ಲಿ ಇನಿ ಬರೆಪ್ಪ ಅವಡು ಕೃಷ್ಣಡ ಮತ್ತೆ ಕೃಷ್ಣ ಏ ಬರೆಪ್ಪೆಗೆ ಹನಿ ಡಾಟ್ ಪಾಡ್ಸ್ಕೊರೊಂದು ರಾಕ್ಲೆ ಅಂಚನೆ ಕಲ್ಪ ಅವನ ಫಸ್ಟಿಗೆ ಏ ಬರೆಯರ ಓ ಅಕ್ಷರ ಕೃಷ್ಣ ಏ ನಾನೊಂಜಿ ಬುಡಿ ಆತ ನಾನೊಂಜಿ ಬಾಡ್ರೊಂಡತ್ತ ಏ ಅಂಚ ಬರಪ್ಪ ನಾನೊಂಜಿ ಬುಡಿ ಆತ ಗೆರೆ ಪಾಡ್ದು ಮಿಡ್ಲಡ್ ಗೆರೆ ಬರ್ತಾ ಓ ಅಕ್ಷರ ಕೃಷ್ಣ ಓ ಅಕ್ಷರ ಏ ಗುಡ್ ಬಾಬಾ ಕೃಷ್ಣ ಯಾನಿಕ್ ಹಾಕುವೇನ ಇಜ್ಜ ಕೃಷ್ಣ ಕೃಷ್ಣ ಮುಲ್ತುಲಾಗ್ಯವರ ಕೃಷ್ಣ ಯಾನಿಕ್ ಹಾಕುವೇನ ಇಜ್ಜ ಕೃಷ್ಣ ಹಾಕುವೇನ ಇಜ್ಜ ನೀರೆಗ ಆಯ್ಗುಂಚು ಕೊರ್ಬ ಕಾಯ್ನಿದ್ರು ತಿಂದ ഉച്ചു പോകുന്നുണ്ട് തോച്ചുണ്ടല്ലോ അല്ലേ ഉച്ചു പോകുന്നുണ്ട് റോഡ് കടത്തുന്നുണ്ട് ഉച്ചു കേരി തോച്ചിടും നല്ല ഞാൻ വീഡിയോ അപ്ലോഡ് മൽപ്പരാത് പത്തേ നല്ല പോയി നല്ല കേരി നല്ലുണ്ട് കേരി ಕೇರಿ ಮಸ್ತ್ ನಮ್ಮ ಇಲ್ಲದ ಅಟ್ಟಾಗ ಡೈಲಿ ನಾನು ವೀಡಿಯೋ ಮಲ್ದಿತ್ತು ಡೈಲಿ ಬರೋದಿತ್ತುಂಡು ಇತ್ತ ಎಲ್ಲಿ ಕಡಿಮೆ ಅಂಚ ಬರ್ಪುಜ್ಜಿ ಬಯ್ಯದೊಂದು ನೇಚರ್ ತೂರನೆ ಬರಲತ್ತ ಎಕ್ಕಾಡ್ದಿಂಚಿ ಮೊಬೈಲ್ ಹೀಟ್ ಬರೋದುಂಡು ರೆಡ್ಮಿ ದಾಕ್ಲ ಮೊಬೈಲ್ ಒಂಜಿ ಬೆಚ್ಚಾಪುನು ಬೇಗ ಒಂಜಿ ಪ್ರಾಬ್ಲಮ್ ಅವಳ ಕೆಲವರೇನೆ ಎಡ್ಡೆಡ್ಡೆ വീഡിയോ ഇഞ്ച മലപ്പുറം ബസ് വെച്ചാപ്പ വെച്ചാപ്പോ ಕಂಜಿ ಮಂಡಿ ತಿನ್ಪುಣದಿ ಇಲ್ಲ ಮಂಡಿ ತಿನ್ಪುನ ವನ ಜಕ್ಕನಕ್ಲ ಪುಷತ್ ಕಂಜಿ ರನ್ನಿಂಗ್ ರೇಸ್ ಬಲಿಪ್ಪುನೇ ಅಲ್ಲ ಬಿಡ್ತಾರತ್ತ ಅಮ್ಮ ಬಾ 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 ಅಂದು ಬುಡ್ದು ಉಂಡ ಬಲ ನಂದಿನಿ ಪ್ರಜ್ಜುನ ನಂದಿನಿ ಇತ್ತಿನ ಬಲ್ಲೆಡು ಪುರ ಪೋಪುನ ಮೆಲ್ಲ ಮೆಲ್ಲ ದೇವರೇ ಆಯ್ತಾಯ್ ಬಿಡ್ತೀನಾ ಅದು ಬಿಡ್ತಿಂದಾಯ್ ಅಲ್ಲ ಅವು ತಿಕ್ಕೊಂಡೆ ಪವಿತ್ರ ಅಣ್ಣನ ರನ್ನಿಂಗ್ ಆಗೋದುಂಡು ಬಲ್ಲ ಆಗಿತ್ತು ಹಂಗೆ ಹೊಡೆಗೆ ಪೋಂಡು ಇರ್ಬೇಕದ ಕೃಷ್ಣೆ ಒರಿಯ ಕುಕ್ಕು ತಿನ್ಪುನ ಹನಿ ಕೊರ್ಪುಚಾನ ದಿಯರಾ ಆಮು ನೋಡಿತ್ತೆ ಆಮು ಎಂಕಿದ್ದ
ದಕ್ಕೊಂಜಿ ಅಮ್ಮ ಎಂಕೊಂಜಿ ಪೀಸ್ ಮೆಂತುಂಡ ಅಮ್ಮ ಆಮು ನೋಡಿತ್ತೆ ಹೌದೇ ಚೋಲಿಯಾ ಚೋಲಿ ನಿಕ್ಕ ಎಂಕೊಚ್ಚಿ ಅದಾಯ್ತದಾರೆ ಬೇನೆ ಅದೆಲ್ಲ ಈಗ ಯೋಚನೆ ಮಾಡ್ಬೇಡಿ ಬನ್ನಿ. ನಾನ್ ಬರಲ್ಲ, ಎಲ್ಲಿಗೂ ಬರಲ್ಲ. ಈ ಶಾಲೆ ನಿಗ್ದಾದ ಕಲ್ಪ ಇದೆ ಕಲ್ಪದ ಹನಿಗೆ ತರಬೇನೆ ಮುರಾಡಿ ಲಂಚ ಜೋರ್ ತರಬೇನೆ ಅದಿತ್ತು ಆಸ್ಪತ್ರೆಗೆ ತುಂಬ ಇರಾರು ನಾಣಿಗೂ ತರಬೇನೆಗೆ ಮೈಗ್ರೀನ್ ಇಟ್ಕೊಡು ಕುಡೋರ ಟೆಸ್ಟ್ ಮಾಡ್ಕೊಡಾರೆ ಯಾರು ಬಂಡೆ ತರಬೇನೆ ಸುತ್ತೆಡ್ ಹಾಕಿಲೆ ಕಾಪುನದ ಕೈ ಬಂದ ಸುತ್ತೆಡ್ ಹಾಕುವರಿಗೆ ತರಕ್ಕೆ ಶಾಲೆ ದಾದ ಕಲ್ಪ ಇರು ಪದ್ಯ ಹೋಗಿ ಕಲ್ಪ ಇರು ಶಾಲೆ ಮಿಸ್ ಸೇಟ್ ಉಂಟು ಬರೆಯರ ಒಂದಿ ದೊಡ್ಡ ಪತ್ತೊಂಬಲ್ಲಿ ಪೊಲೆ ಚಾಲ್ ಬಂದಿದ್ದು ಕೃಷ್ಣ ನೆಯ್ಯಿ ಬಾಳ್ದು ನೋದುಲ್ಲೆ ಪೊಲೆ ಪತ್ತೊಂದಲ್ಲಪ್ಪ ಬ್ಯಾಗ್ ಹೇಳ್ತಾರೆ ದೆಪ್ಪ ಇದು 0 1 2 ಬರೆಯರು ಉಂಟಾ 0 1 2 ತರಬೇನೆ ಬರೆಯರು ಬಿಟ್ಟು ತರಬೇನೆ ಬಂದ್ವೇನೆ ಕೃಷ್ಣ ಹೀರೆಗೆ ಹಾಕುವೇನೆ ಇಚ್ಛ ಹಾಕ್ಬೋದ ಮುರನೆಂಜಿ ಕಮೆಂಟ್ ಇಡೇರು ಪ್ರಿಯಾ ಪಂಕ್ನವ್ರು ಬಂದಿತ್ತೇರು ಕೃಷ್ಣಗ್ ಕೊಂಡಾಟ ಜಾಸ್ತಿ ಆತಂಡೆ ಒಂಚೂರು ಕಡಿಮೆ ಬಂದ್ಕುಲೆ ಆಕ್ಚುಲಿ ಅನ್ಕಲೆ ಕೊಂಡಾಟ ಅಂದ್ರೆ ಮಾತ್ರ ತೋಚವ್ ನಾ ಈಗ ಹಾಕುನೆ ತೋಚವ್ಜಿ ಈಗ ಹಾಕ್ಯಾರೆಲ್ಲ ಹಾಕುವೆ ಮೋಕೆಲ್ಲ ಮನ್ಪೆ ನತ ಕೃಷ್ಣ ನಾಯಿ ತಪ್ಪು ಮಲ್ತನ ಬಗ್ಗೆ ಸರಿ ಪೆಟ್ಲ ಬುರುಂಡ ಈಗ ಮೋಕೆಲ್ಲ ಮಲ್ಪೆ ಈಗ ಜಾಸ್ತಿ ಜೋಕ್ಲಿಗೆ ಏಜ್ ಪುರ್ತುಗಳ ನೀರು ನಿಪ್ಪೆರೆ ಬರಲಿ ಪ್ರತಿಯೊಂದು ಹಾಕೋ ನಿಪ್ಪೆರೆ ಬರಲಿ ಆಗ್ಲೇ ಅವು ಹಾಕುದು ನೆರ್ದಿನ ಅವ್ಯ ಅಭ್ಯಾಸ ಆದ್ರೆ ನಮ್ಮ ಹಾಕನಕ್ಕೆ ಕ್ಯಾರ್ ಮಾಡ್ತಿದ್ರು ಬಟ್ ಆಗ್ಲಿಗೆ ನಮ್ಮ ಬೋಡಿಗೆ ಇಟ್ಕೊಡು ಒಂದು ಬಡು ಪತ್ತೆಣ್ಣ ಆಯ್ತಾ ಬೋಡಿಗೆ ಫುಲ್ ಹೊಡಕ್ಲಿಗೆ ಅಂಜ ಮಾಡ್ಕೊಡು ಬಟ್ ಏನ್ ಹಾಕೋದು ನಿಪ್ಪೆರೆ ಬರಲಿ ಜೋಕ್ಲಿಗೆ ನೆರಪೆಗೆ ಹಾಕುವೆ ನೆರಪೆ ಮೋಕೆಲ್ಲ ಮಲ್ಪೆ ನಿರ್ರಲ್ಲ ನೆರಪೆ ಅತ ಕೃಷ್ಣ ಅತ್ತ ಅಲ್ಲ ಊರುಂಟತ್ತ ಅಂಚೆ ಮಾಡ್ಬೇರೆ ಬಲ್ಲಿ ಗುರು ಸ್ವಾಮಿ ದೇಜ ಕೋಪ ಬರ್ಕೊಂಡು ಕೃಷ್ಣಗೆ ಶಾಲೆಗೆ ಹೋಯಾರ ಖುಷಿ ಆಗ್ತದ ಇನ್ನ ಫ್ರೆಂಡಿನ ಬುದರ್ದದ ಇನ್ನ ಫ್ರೆಂಡಿನ ಬುದರ್ದದ ಅದ್ವೈತ ಇನ್ನ ಫ್ರೆಂಡ ಈರ್ಲ ಅದ್ವೈತಲ್ಲ ಮುರ ನೀವು ಮಿಸ್ ಇಡಬಹುದು ಪಾತಿರೊಂದಿತ್ತರಿಗೆ ದಾದ ಪಾತಿರೊಂದಿತ್ತೀನಿ ಹರಿಶ್ಚಂದ್ರ ಹೌ ಫಾದರ್ ನೇಮ್ ಅತ್ತ ವಾಟ್ ಈಸ್ ಯುವರ್ ಫಾದರ್ ನೇಮ್ ಅಮ್ಮ ಫಾದರ್ ಪಂಡ ಪಪ್ಪ ಮದರ್ ಪಂಡ ಅಮ್ಮ ವಾಟ್ ಈಸ್ ಯುವರ್ ಫಾದರ್ ನೇಮ್ ವಾಟ್ ಈಸ್ ಯುವರ್ ನೇಮ್ ಯುವರ್ ನೇಮ್ ಯುವರ್ ಪಂಡ ನಿನ್ನ ಬುದಾರ ವಾಟ್ ಈಸ್ ಯುವರ್ ನೇಮ್ My name is Krishna. ಗುಡ್ ವಾಟ್ ಈಸ್ ಯುವರ್ ಮದರ್ ನೇಮ್ Amma. ಅಮ್ಮನ ಬುದರ್ ದಾದ Shruti. ಮೈ ಮದರ್ ನೇಮ್ ಇಸ್ ಶ್ರುತಿ ಅಂತ ಬಂದಿದೆ ಅಕ್ಕನ ಮಾತಾಡ್ನ. ನಾ ಬಂದೆ ಫಸ್ಟ್ ಮೈ ಮದರ್ ನೇಮ್ ಇಸ್ ಶ್ರುತಿ ಬಂದೆ ಮಾತಾಡೋದುವಾ ನಾನು ಹೊತ್ತೆ ನಿನ್ ಬಗ್ಗೆ ಮಾತಾಡ್ಬೋದ ಅವ್ರು ಏನ್ ಹೇಳಿದ್ರು ಗೊತ್ತಾ ನಿಮ್ಗೆ ಆದಷ್ಟು ಸ್ವೀಟ್ ಮೆಮರೀಸ್ ನ ನೆನಪು ಮಾಡ್ತಾ ಇದ್ದೆ ನಿಮ್ ವಾಟ್ ಈಸ್ ಯುವರ್ ಮದರ್ ನೇಮ್ My name is Shruti. ಹನಿ ಆಸ್ಪತ್ರೆ ಹಿಡಿದು ಬರ್ತು ಮಾತ್ರೆ ತಿಂದು ಜೆತ್ತಾಲ್ಸಲಿ ಗಟ್ಟಿ ನಿದ್ದೆ ಕೃಷ್ಣೆ ಮನಸ್ಸು ಮಲ್ಕೊಂಡು ಅವಳೇ ನಿದ್ರೇನೆ
ಅಂಜಿರ ಒಂದು ಜಪ ಪಂಡೆ. ಹರೇ ಕೃಷ್ಣ. ಅಂಜನ ಇಲ್ಲೇ ಭಕ್ತಿ ವೃಕ್ಷ ಕ್ಲಾಸ್ ಉಂಟು. ಐಕ್ ಪ್ರಿಪ್ರೇಷನ್ ಅವರು 2 ಶ್ಲೋಕಗಳು ನಮ್ಮನೆ ಪೂರ ಪಾನೋಡೈತೆ ಅರ್ಥ ಪೂರ ಭಕ್ತಿ ವೃಕ್ಷ ಕ್ಲಾಸ್ ಇಲ್ಲ ಕಲ್ಪೊಡಿತ್ತು ಚೂರು ತೂವನೋಡು ಭಗವದ್ಗೀತೆ ಪುಸ್ತಕಡು ಅಂಚನೆ ಮಾತಾಡಲ ಭಗವದ್ಗೀತೆ ಕ್ಲಾಸ್ಗೆ ಏನು ಎಲ್ಲರೂ ನೀವು ಜಾಯಿನ್ ಆಗ್ತನಕ್ಕೆ ಪ್ಲೀಸ್ಗೇನಿಲ್ಲ ಬಣ್ಣ ನಮಗೆ ಒಂದು 18 ಮಂದಿನ ಇತ್ತು ಕ್ಲಾಸ್. ಕೆಲವರ ಒಂದು ಜಾಸ್ತಿ ಹಾಕೊಂಡು ಮಿಡ್ಲು ಕ್ಲಾಸ್ ಇದ್ರಿಂದ 1 ತಿಂಗಳು ಖಂಡಿತ ನಮಗೆ ಭಗವದ್ಗೀತೆ ಕ್ಲಾಸ್ ಕೇಂದ್ರ ನಮಗೆ ತೆರೆಯೋದು ಸಾಧ್ಯ ಇತ್ತು. ಕಂಟಿನ್ಯೂಸ್ ಅದಕ್ಕೇನೂ ದಿಪ್ಪುಡು ಅಟ್ಲೀಸ್ಟ್ ನಮ್ಮ ಬೇಲೆ ಮಲ್ಪನಾಗಲ್ಲ ಏನೂ ದಿಪ್ಪಲು ಭಗವದ್ಗೀತೆ ಕ್ಲಾಸ್ 2 ಗಂಟೆ 2 ಕಾಂಡೆಲ್ಲ ಉಂಡು ಬಯ್ಯಗ್ಲುಂಡು ಕೂಡ ಮಧ್ಯಾಹ್ನ ಎಲ್ಲ ಉಂಡು ಭಾಗವತನ ಕ್ಲಾಸ್ ಪೂರ ಉಂಡು. ನಿಕ್ಲು ಹೊರ ಜಾಯಿನ್ ಆಗಬೇಕು ನಿಕ್ಲಿಗೆ ಅಪ್ಡೇಟ್ ತಿಕ್ಕೊಂಡು ಹೋಗ್ಕೊಂಡು ನೆಕ್ಸ್ಟ್ ನಾನು ಜೂನು 11 ಕೂಡ ಸ್ಟಾರ್ಟ್ ಆಗ್ಬೋದು. ಐತ ಲಿಂಕ್ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತಿರ್ತಿನ ಪೋಸ್ಟ್ ಮಲ್ಪಯಾನ ಲಿಂಕ್ನ ಐಕ್ ಮಾತೆಲ್ಲ ವಾಟ್ಸಪ್ ಗ್ರೂಪ್ ಕೂಡ ಜಾಯಿನ್ ಆಯಾರಿಂದ ಅಂಡ್ ಅಂಚನೆ ನಿಕ್ಲೆ ಗೊತ್ತಿತ್ತು ನಕ್ಲೆ ಕೂಡ ಪ್ಲೀಸ್ ಮಸ್ತ್ ಚೆನ್ನಾಗಿ ಶೇರ್ ಮಾಡ್ತೀವಿ. ತುಳುಟ್ಟು ಕನ್ನಡ ಎಲ್ಲ ಬೋಳಾಂಡ ಉಂಡು ನಿಕ್ಲೆಗೆ ಅವು ಲ್ಯಾಂಗ್ವೇಜ್ ಬೋಂಡೆಲ್ಲ ಉಂಡು. ಸೊ ತುಳು ತಕ್ಲೆ ಆಯ್ತು ಭಗವದ್ಗೀತೆ ಕ್ಲಾಸ್ ಕೇಂದ್ರ ಶೇರ್ ಮಾಡ್ತೀವಿ. ಅದಕ್ಕೆ ಪಂಡ ನಾವು ದೇವರನ ಬೇಳೆ ಮಸ್ತ್ ಚೆನ್ನಾಗಿ ಶೇರ್ ಮಾಡ್ತೀನಿ. ದೇವರನ ಬಗ್ಗೆ ತೆರಿಯೋ ನೋಡು ನಮ್ಮ ಪೂರ ಉಂಟು ಭಗವದ್ಗೀತೆ ಪ್ರತಿ ಒಂಜಿಲ ಉಂಡು ಇಜ್ಜಾನ ಓಲ ಇಜ್ಜಿ ಭಗವದ್ಗೀತೆ ದಾದ ಇಜ್ಜಿದಿಗೆ ನೋಡಿ ನಮಗೆ ಅದಕ್ಕೆ ಪಂಡ ಪೂರಲ್ಲೂ ಉಂಡಾಯ್ತು ಇಜ್ಜಾನ ಓಲ ಇಜ್ಜಿ ಫುಲ್ ಉಂಡು. ಒಂದೇ ಮನುಷ್ಯ ಏನಾಗಿ ಎಂಚ ಪುಟ್ಟುವೆ ಎಂಚ ಇಪ್ಪೋಡು ಎಂಚ ಸೈಯಡು ಸೈತಿ ಬೊಕ್ಕದಾಗ ನಮ್ಮ ಜೀವನ ಎಂಚ ಇಪ್ಪೋಡು ಅಪ್ಪುರ ಮಸ್ತ್ ಉಂಡು. ಸೊ ಮಾತೆಲ್ಲ ಭಗವದ್ಗೀತೆ ಕ್ಲಾಸ್ ಕೇಳಲೆ ಸೇರ್ಲೆ ಮಾತೆಲ್ಲ ಸೇರ್ಪಲೆ ಅಂಚನೆ ಸಾಧ್ಯ ಅಂಡ ಡೈಲಿ 1 ರೌಂಡ್ ಅಂಡೆಲ್ಲ ಜಪ ಪನ್ಲೆ ಹರೇ ಕೃಷ್ಣ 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 ಹರೇ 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 ರಾಮ್ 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 ಹರೇ ಹರೇ ಇಂಚನೆ ಜಸ್ಟ್ 10 ನಿಮಿಷ ನೃತ್ಯ ಮಸಾಲ 10 ನಿಮಿಷ ಟೈಮ್ ತಾಗುಂಡತ್ತೆ ಅಂದೆ. ಓಕೆನಾ? ಓಕೆ ಅಪ್ಪ ಅಂಡ ಏನಿತ್ತವಲ್ಲ ಅದನ್ನೆಡೆಗೆ ಮುಗಿದ್ರೆ ನೆಕ್ಸ್ಟ್ ಎಲ್ಲೆಡು ಬೊಕ್ಕ ಬೇಲೆ ಉಂಡು ಮದ್ದು ಬಿಟ್ರೆ ಬರ್ಪೆ ತೋಟಗಳು ಮಲ್ಪರ ಅಂಡ ಮನ್ಪ ಹೆಚ್ಚಿಗೆ ಕಾಯಪ್ಪ ಅಂಡೆಲ್ಲ ವ್ಲಾಗನ್ನು ಪಾಡ್ವಯಾನ. ಓಕೆನಾ? ಓಕೆ ಅಪ್ಪ ಅಂಡ ಮಾತೆಲ್ಲ ಖುಷಿಯಾಗಿದ್ದೆ ಮಾತೆಲ್ಲ ಖುಷಿ ಜೀವನ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗೆ ಹರೇ ಕೃಷ್ಣ. Krishna Krishna Hare Krishna Krishna Hare Krishna